Hello guys, welcome back to this channel. ಮಾತೆರೆಗಳ ನಮಸ್ಕಾರ. ಇನ್ನಿತ ವಿಡಿಯೋ ನಮ್ಮ ಚಾರ್ಮಾಡಿ ಬುಕ್ಕ ದೇವರಮನೆ ತ ಲಾಗ್ ಮಾಡ್ತಂದಲ್ಲ. ವಿಡಿಯೋ will be very interesting and ಮುಟ್ಟುದುಲೆ. ಅವಸ್ಥೆ ತೂವಲಿ ಮೂಲು ಬರ್ಸಲ ಉಂಡು ಮೈದಲ ಉಂಡು. ಆ್ಯಕ್ಚುಲಿ ಇಟ್ಸ್ ನಾಟ್ ಅ ಬೆಟರ್ ಆಪ್ಷನ್ ಟು ವಿಸಿಟ್ ಚಾರ್ಮಾಡಿ ಆನ್ ದಿಸ್ ಟೈಮ್. ದಯ ಬಂಡ ಮಸ್ತ್ ಫಾಗ್ ಇಪ್ಪುಂಡು ಏತ್ ಬಂಡ ಕೈತಲಿ ಪುನಕ್ಲೆ ತೋಜಾಯಿರ ಆ ನಮ್ನೆ ಡ್ರೈವಿಂಗ್ ಲವಡು ಮಸ್ತ್ ಕೇರ್ಫುಲ್ ಆದ್ ಮನ್ಪುಡು. ಆರಂಜಿ ಮಂಗಕ್ಕೆ ಪರದು ಪಾಡಂದಿತ್ತಿನಾರ ಚಾನಲ್ ಪುದರ್ಕೆ ಅಂತ ನಂಬರ್ ಬರೋ ಕೊಡ್ತೀರು. ಸಬ್ಸ್ಕ್ರೈಬ್ ಮಾಡ್ತೀರ ಜಗೊತ್ತಿಜು ಫೋನಾಗೊಂಜಿ ಕೇನ್ಗ. ವಿಡಿಯೋ ಫೋಟೋ ದೆಪ್ಪುನಂಚಿನ ಎಡ್ಡೆ ಪ್ಲೇಸ್ ಓಲ್ ಪೂರ ಉಂಡು ಅಲ್ಲು ಪೂರ ಬೊಲ್ಲ ಬರ್ತಾನೆ ಬರೋದುಂಡು. ಮೂಲು ಫಾಗ್ಲ ಎಜ್ಜಿ ದಾಲೆಜ್ಜಿ ಬೈಕ್ಡ್ ಬತ್ತನ ಒಂಜಿ ಎಡ್ಡೆದಾದ ಪಂಡ ವಿ ಕ್ಯಾನ್ ರೋಮ್ ಎನಿವೇರ್ ರೈನ್ ಕೋಟ್ ಪಾಡೊಂದು. ಬಟ್ ಕಾರ್ಡ್ ಬತ್ತನ ಬರ್ಸ ಇತ್ತಿಂದ ಉಲೈಪುಲ ಒಂದೇ ಶೋಕ್ತು ಓಡ. ಅಂತೂ ಮೈಂದುಲೆ ನೂರ್ದು ಕೊಟ್ಟಿಗೆಹಾರ ಮುಟ ಬತ್ತ ತಿಂಡಿ ತಿನ್ನೋಡು ಬಡಾದಿತ್ತಿನ ಮಸ್ತ್ ಮೂಲ್ ಬತ್ತದ ನೀರು ದೋಸೆ ತಿನ್ನಂದೆ ಪೋಂಡ ಇಟ್ಸ್ ಇನ್ಕಂಪ್ಲೀಟ್. ಈ ಬರ್ಸಗ ಬೆಚ್ಚ ನೀರು ದೋಸೆ ಮಸ್ತ್ ಟೇಸ್ಟ್ ಇಪ್ಪುನ್ ಮೂಲು ನಿಕುಲ್ಲ ಬತ್ತಂಡ. ಡೋಂಟ್ ಫಾರ್ಗೆಟ್ ಟು ಟ್ರೈ ದಿಸ್ ಒನ್ಸ್. ದೇವರ ಮನೆಗೆ ಬರೋಡನ್ನ ಡಿಸೆಂಬರ್ ಇಜ್ಜಿನ ಜನವರಿ ವಿಲ್ ಬಿ ದ ಬೆಸ್ಟ್ ಟೈಮ್ ಐ ಗೆಸ್. ಅಪ್ಪಾಗ ಇತ್ತು ಬರ್ಸಲ ಇಪ್ಪುಜಿ ದೊಂಬುಲ ಇಪ್ಪುಂಡು ಫಾಗುಲ ಇಪ್ಪುಂಡು. ದೇವರಮನೆದ ರೋಡು ಈ ಪ್ಲೇಸ್ ಬಂದಾಗ ಮಾತೇರ್ಲ ರೈಟ್ ಸೈಡ್ ತಿರುಗುವೇರಿ ದಾಯ ಪಂಡ ಈ ಕಂಡ. ಇಟ್ಸ್ ವೆರಿ ಬ್ಯೂಟಿಫುಲ್.
ಮುಲ್ಪ ತೂವಲ್ಲಿ ಇತ್ತೇನೆ ಫಾಗ್ ಶುರು ಆತಂಡು. ಬಟ್ ಫಾರ್ ಮೀ ಫಾಗ್ ಇಪ್ಪನಾಗ ದುಂಬುಲ್ ಎತ್ತಿನ ಮಸ್ತ್ ಪೊರ್ಲು ತೋಜುಂಡು. ಆ್ಯಕ್ಚುಲಿ ಮುಲ್ಪ ಪೂರ ದುಂಬು ದಾಲ ಇಜ್ಜಂದು ರೈಟ್ ಸೈಡ್ ಫುಲ್ ಕಾಡಿತ್ತು. ಬಟ್ ರೀಸೆಂಟ್ಲಿ ಮುಲ್ಪ ಗ್ರೌಂಡ್ ಮಲ್ದೇರು ಗೊಬ್ಬೇರು ಬೈಯಾಗ ಮೂಲಂಜು ಗೂಡಂಗಡಿಲ ಆತಂಡು ಇಂಪ್ರೂವ್ ಆವೊಂದುಂಡು. ಇಂಚೆ ದೇವರ ಮನೆಗೆ ಆಲ್ಮೋಸ್ಟ್ ಮಾತ ಬೈದಿಪ್ಪೇರು ಲೈಕ್ ಬೆಳ್ತಂಗಡಿ ಉಜಿರೆ ಧರ್ಮಸ್ಥಳದಕ್ಕಲು ಪೂರ. ಸೊ ಪ್ಲೀಸ್ ಶೇರ್ ಮನ್ಪ್ಲೆ ಈ ವಿಡಿಯೋನು ತೂವನ್ನಕ್ಲು ತೂವಾಡು ಏರಾಂಡಲ್ ವಿಸಿಟ್ ಮನ್ಪರ ಎತ್ನಕ್ಲು ವಿಡಿಯೋ ತೂದು ವಿಸಿಟ್ ಮನ್ಪೇರು. ಸೊ ಪ್ಲೀಸ್ ಶೇರ್ ಮನ್ಪ್ಲೆ. ಓಕೆ ಅಂಕಲ್ ರೀಚ್ ಆಯ ಮುಳು ದೇವರ ಮನೆ ಒಂದೊಂದು ನಿಕ್ಲೆ ಕಾಮೆಂಟ್ ಇಟ್ಟು ಬನ್ನೋಡತ್ತೆ ದಾಲದ ಉಜ್ಜಿ. ಇಂಚನೆ ಒಂಜಿ ರಡ್ಡು ಮೂಜಿ ವಿಡಿಯೋ ಮನ್ಪುಗ ಬಂದು ತೂಯ ಆಂಡ A few inches later. ಸೊ ಅಲ್ಪ ಬಲಿಪರ ಸುರು ಮಾಡ್ತು ನೆಕ್ಲು ನಾಲ್ಲ ಉಂತಾದ ಜವಲ್ಲ ನಿಕ್ಲು ತೂವಲಿ ಈತೆ ಆಯ್ನ ಬಾಕಿದ ದಾಲ ನೆನಪಿಜ್ಜಿ ಆ ನಮನೆ ಬೊಲ್ಲ ಬರ್ಸ. ಅಲ್ಪ ಮಾತ ಕಡೆ ಇರ್ತ ವೀಡಿಯೋ ತೆತ್ತದು ಕವರ್ ಮನ್ಪುಗಂದಿತ್ತ ಬಟ್ ಅನ್ಫಾರ್ಚುನೇಟ್ಲಿ ಆತಜಿ ಬರ್ಸ. ಸೊ ಸಾರಿ ಫಾರ್ ದಟ್. ಎಂಕುಲಿತ ರಿಟರ್ನ್ ಬರೋದಿಲ್ಲ. ಈ ಸಿಟಿ ಬಿಲ್ಡಿಂಗ್ ಪೂರ ತೂದು ತೂದು ಮಾತೆರೆಲ್ಲ ಮರಳು ಬತ್ತದಿಪ್ಪು. ಸೊ ಮೈಂಡ್ ಅಂತೆ ಫ್ರೀ ಆವೋಡು ನನ್ನ ಮಾತೆಲ್ಲ ಫ್ಯಾಮಿಲಿ ದೊಡ್ಡ ಹೊರ ವಿಸಿಟ್ ಮಲ್ಪಲೆ ಮೈಂಡ್ ಫ್ರೀ ಆಪುನು. ಚಾರ್ ಮಾಡಿ ಹಿಡಿದು ತಿರ್ತು ಬನ್ನಂಗನೆ ಮೂಲಂಜ ಟ್ಯಾಂಕರ್ ಗುಂಡಿಗೆ ತಾರದಂಡು ಕೂಡಂಜ ಟ್ಯಾಂಕರ್ ದಕ್ಕಲು ಬತ್ತದು ಕಟ್ಟದು ಒಯ್ತೊಂದುಲ್ಲ ಇರ್ಮಿತ್ತು. ಮೇಬಿ ನೆತ್ತ ಡ್ರೈವರ್ ನಮ್ಮನ್ನ ಸಲ್ಮಾನ್ ಬಾಯ್ ಅಂದು. 2000 years later. ಒಂದು ಗಾಡಿ ಮಿತ್ತು ಬರ್ಬಲೆಕ್ಕ ತೋಜ್ಜಿ. ಸೊ ಎಂಕುಲು ಪಿದಾಡಿಯ ಇನ್ನಿತೆ ವಿಡಿಯೋಡು ಈತೆ ಗೈಸ್. ವ್ಲಾಗ್ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನೆಕ್ಸ್ಟ್ ವಾರಿತಿದ್ದ ವ್ಲಾಗ್ಸ್ ಬೋರ್ಡ್ ಬಂದು ಕಾಮೆಂಟ್ಸ್ ಇಟ್ಟು ಪನ್ಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ದಿಸ್ ವಿಡಿಯೋ. ಅಂಟಿಲ್ ದೆನ್ ಬಾಯ್. ಮರಪಂದೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ.